ಲಕುಮಿ ಬೊಕ್ಕ ಶ್ರೀಲಲಿತ ಕೂಟದಕ್ಲೆರ್ದ್ ಚೌತಿದ ಪೊರ್ತುಡು ರಡ್ಡ್ ರಡ್ಡ್ ತುಳು ನಾಟಕ ಗೊಬ್ಬೆರೆ ಅಟ್ಟನೆ ನಡಪಾದೀರ್. ಬುಧಾರ ಶರವ್ ಶ್ರೀ ಶರಭೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ನಾಟಕೊಳೆನ ಮೂರ್ತ ನಡಪಾಯೆರ್. ಮುದ್ದು ಮೂಡುಬೆಳ್ಳೆ, ಎಂ ಕೆ ಸೀತಾರಾಮ ಕುಲಾಲ್ ಇಂಚ ಬಿನ್ನೆರ್ ಪಾಲ್ದೆ ತೊಂಡೆರ್. ಕಿಶೋರ್ ಡಿ ಶೆಟ್ಟಿ ದುಂಬಾಳ್ತಿದ ಲಕ್ಷ್ಮಿ ಬೊಕ್ಕ ಶ್ರೀಲಲಿತೆ ಕೂಟದಕ್ಲು ಬುಧಾರ ಶರವ್ ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ಹೊಸ ನಾಟಕೊಳೆಗ್ ಮೂರ್ತ ಮಲ್ಪೆರೆ ಕಾರ್ಯಕ್ರಮ ದಿತ್ತಿರು. ಶರವ್ ರಾಘವೇಂದ್ರ ಶಾಸ್ತ್ರಿಗಳು ಪ್ರಾರ್ಥನೆ ನಡಪಾದು ವಿಶೇಷ ಪೂಜೆ ಮಲ್ತೆರು. ಸಬಲೇಸಿರು ಪೌರಾಣಿಕ ನಾಟಕ ಬರೆಪುಣಗ್ಲಾಯಿನ ಕದ್ರ ನವನೀತ ಶೆಟ್ಟಿ ಬುಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಗುರುಕಾರ್ಲಾದುಪುನ ಎಂ ಕೆ ಸೀತಾರಾಮ ಕುಲಾಲರು ಕಾರ್ಯಕ್ರಮವನ್ನು ಉದ್ದೇಶಿಸಿದ ಪಾತಿದ್ದೀರಿ. ಅಲ್ಪ ತಿಕ್ಕಿನ ದುಡ್ಡು ಕಡಿಮೆ ಆಂಡ ಅದಾಡ ದನ ಬೇಜಾರಾಂಡ ಆ ಬೇಜಾರನ್ನು ಬರಿಕಿದಿಲ್ಲ. ಕೊನೆಲೆ ಎಟ್ಟೇಳು ಒಪ್ಪಿಪಾಲೆ ಏರೆಡು ಮನಸ್ಸು ಬೇರೆ ನಾನು ಒಪ್ಪಿಪಾಲೆ ಇದು ಹೆಂಗೆ ಎಂಕಲು ನೀರು ಮಂತದ ಸರಿ ಆಗ್ತದೆ ಅತಡ ಕುಲ್ಲುದು ಬಾಟೆ ಬದಲಾದ ಆ ಬಾಟೆಯನ್ನು ಕೊಡ್ತು ಬೇರೆ ಪಾರ್ಟಿ. ಲಕುಮಿ ತಂಡಡೆ, ಶ್ರೀಲಲಿತ ತಂಡಡೆ ಸಾಮಾಜಿಕ ನಾಟಕದ ದಾಯ ಆಯ್ಕೆ ಮಲ್ದಿರೋದಕ್ಕೆ ಪೌರಾಣಿಕ ನಾಟಕ ಒರಿಯೋಡು ಬಂದಿರೋ ಉದ್ದೇಶ ಇಂತೆಲ್ಲ ಹಿನ್ನೆಲೆ ಉಂಟು. ಪೌರಾಣಿಕ ನಾಟಕ ಒರಿಯೋಡು ಸಮರ್ಥವಾದ ತಂಡವು ಆ ತಂಡ ಒರಿಯೋಡು ಉಂದಾಟ ಇತ್ತೆ ಉಪ್ಪುನ ಈ ವ್ಯವಸ್ಥೆ ಜೈಕಾತ್ರ ಒಂಜಿ ಪೂರಕವಾದ ಒಂಜಿ ದೈ ನಟ್ನಾಗ ಆ ದೈತ ಒಟ್ಟಿಗೆ ಬೊಕ್ಕೊಂಜಿ ದೈತ ನಡಬೇಕು, ಆ ಸೂತ ದೈ ಬದುಕೊಡು ಐದು ರಡ್ಡೆಟ್ಲ ಫಲ ತಿಕ್ಕೊಂಡೆ. ಅಂಚೆನೆ ಪೌರಾಣಿಕ ನಾಟಕ ಒರಿಯೋಡು ಬಂದದ್ದು ಐತ ಒಟ್ಟಿಗೆ ನಾನು ದೈ ನಡ್ತೇನೆ. ಸಾಮಾಜಿಕ ನಾಟಕ ಒಟ್ಟೊಟ್ಟಿಗೆ ಉಳಿದು ಅಂದರೆ ಉಪ್ಪಂದು ಫಲಂದು ಹೊರಡಂದು ಸರ್ವ ಮಹಾಗಣಪತಿ ಸಾಹಿತ್ಯ. ಕುಡ್ಲ ವಿಶ್ವವಿದ್ಯಾನಿಲಯದ ನಾರಾಯಣಗುರು ಅಧ್ಯಯನ ಕೇಂದ್ರದ ನಿರ್ದೇಶಕರು ಮುದ್ದು ಮೂಡುಬೆಳ್ಳೆ, ಸಿನಿಮಾ ನಿರ್ದೇಶಕರು ಪ್ರಕಾಶ್ ಪಾಂಡೇಶ್ವರ, ಜಿಲ್ಲಾ ವಾರ್ತಾ ಮಾಣಿಲಿನ ಸಂಘದ ಗುರುಕಾರ್ಯರು ಜಗನ್ನಾಥ ಶೆಟ್ಟಿ ಬಾಳ, ಸಿನಿಮಾ ಬೊಕ್ಕ ನಾಟಕ ಕಲಾವಿದರು ಅರವಿಂದ ಬೋಳಾರ್ ಪಾಲ್ದೆ ತೊಂಡೇರು. ಈ ಪೊರ್ತುಡು ಕಿಶೋರ್ ಡಿ ಶೆಟ್ಟಿ ನಮ್ಮ ಕುಡ್ಲದೊಟ್ಟುಗು ಬಾತಿರ್ದು ಸುರೇಶ್ ಜಿ ಮಂಜೇಶ್ವರ, ಶಶಿರಾಜ ಕಾವೂರು, ವಸಂತವಿ ಅಮೀನ್ ಇಂಚ ನಾಲ್ವೇರು ಬರೇನ ಪೌರಾಣಿಕಲ ಸೇರ್ದು ಶ್ರೀಲಲಿತೆ ಬೊಕ್ಕ ಲಕುಮಿ ಕೂಟ ರಡ್ ರಡ್ ನಾಟಕೊಳೆನು ಚೌತಿಗಾನಗ ಪ್ರದರ್ಶನ ಕೊರ್ಪುಂಡು. ರಡ್ಡ್ ಕೂಟಡು 40 ಜನ ಕಲಾವಿದರು ಸೇರ್ದು ಒಟ್ಟು 50 ಜನ ಉಲ್ಲಾಂದು ಪಂಡೇರು. ಲಕುಮಿ ತಂಡದ ಬೊಕ್ಕ ಶ್ರೀಲಲಿತ ತಂಡದ ಈ ರಡ್ಡು ತಂಡದ ರಡ್ಡು ತಂಡದ ರಡ್ಡು ನಾಟಕ ಈ ವರ್ಷ ಎಂಕುಲು ಸೆಪ್ಟೆಂಬರ್ ಚೌತಿ ದಪ್ಪಾಗ ಪ್ರಥಮ ಪ್ರದರ್ಶನ ಅಂತೂ ಒಂದುಂಡು. ಸುರೇಶ್ ಮಂಜೇಶ್ವರ್ ಮೇರೆ ಬರೆತಿನ ನಾಟಕ ಮಂಗೆ ಮಲ್ಪೊಚ್ಚಿ ಹಾಸ್ಯಮಯ ನಾಟಕ. ಅಂಚೆನೆ ಡಿಸೆಂಬರ್ ಮಣಿಕೋಟೆ ಬಾಗಿಲು ಮೇರೆ ಬರೆತಿನ ಗುತ್ತು ಕೊಟ್ಟಾನ ಪನ್ಪಿನ ಒಂಜಿ ನಾಟಕ. ದಯಪಂಡ ಈ ನಾಟಕ ಆದ ನನ್ನ ಇಂಗ್ಲೀಷ್ ಜನವರಿ ಟೈಮ್ ಕೆಲವು ಮಲ್ತಿನ ಕೂಡ ಮಲ್ಪ ರಿಪೀಟ್ ಮಲ್ಪನ ಕಾರಣ ಇಂಗ್ಲು ಒಂಜಿ ಈ ಸತಿ ಒಂಜಿ ರಡ್ಡು ನಾಟಕವನ್ನು ರಂಗಭೂಮಿ ಕೊರೊಂದುಲ್ಲ. ದಯಪಂಡ ದುಮ್ಮೆ ಎಂಕುಲು ಅಂಚನೆ ಮಲ್ತ ರಡ್ಡು ನಾಟಕ ಕೊರಂತ ಅವೇ ಪದಿ ನೀ ಅಂಕುಲು ಈ ಸತಿಲ ಮಲ್ತೊಂದುಲ್ಲ ಅಂಚನೆ.